ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲರ್ ಇನಿಯನೊಂಜಿ ಮರ್ದದ ರೆಸಿಪಿನ ನಿಕ್ಲೊಟ್ಟುಗು ಶೇರ್ ಮಂತೊಂದುಲ್ಲೆ. ಹೆಚ್ಚಿನ ಪೊಣ್ಣು ಜೋಕ್ಲೆಗ್ ಪಿದೈದ ಪೊರ್ತುಡು ಪಂಡ ಪಿರೇಸ್ತ ಟೈಮ್ಡ್ ಹೆಚ್ಚಿನಕ್ಲೆಗ್ ಬಂಜಿ ಬೇನೆ ಉಪ್ಪುಂಡು. ಹೆಚ್ಚಾದ್ ಮಾತ ಪೊಣ್ಣು ಜೋಕುಲ್ಲ ಒಂದೆನ್ ಅನುಭವಿಸದ್ ಉಪ್ಪುವೆರ್. ಅಂಚಾದ ಆ ಪೊರ್ತುಗು ನಿಕುಲು ಈ ಮರ್ದನ್ ಮಲ್ತ್ ಪರಿಯಂಡ ತಕ್ಕ ಮಟ್ಟಗ್ ನಿಕ್ಲೆಗ್ ಬೇನೆ ಕಮ್ಮಿ ಆಪುಂಡು. ಅಂಚಂಡ ಬಲೆ ತೂಕ ಇಂಚ ಮಲ್ಪುನ್ ಪಂದ್ ಸುರುಕ್ಯಾನ್ ಮುಲ್ಪೊಂತೆ ಉರ್ಪೆಲರಿತ ಗಂಜಿಗೆ ತೊಂದೆ. ಒಂಚೂರು ನುಪ್ಪು ಬೊಲ್ದು ಬೊಲ್ದು ಉಂಡು ಅಂಡ ನಮ್ಮ ಮಸ್ತ್ ಕಜ ಅರಿ ಬರ್ಪುಂಡತೆ ಐತ ಗಂಜಿ ಅಣ್ಣ ಮಸ್ತ್ ಲಾಯ್ಕ್ ಆಪುಂಡು. ಈತೆ ನಂಕ್ ಬೋಡುಪ್ಪುನು ಈ ಗಂಜಿದ ತೆಲಿ ಮಾತ್ರ. ಅಂಚದ ಯಾನೊಂಜಿ ಲೋಟೆಗ್ ಉಂದೆನ್ ಅರ್ತೊಂದುಲ್ಲೆ. ಬೊಕ ನಮ್ಮ ಗಂಜಿ ಉಂಡತೆ ಮಸ್ತ್ ಬೆಚ್ಚ ಬೆಚ್ಚ ಉಪ್ಪುಡು ಚಪ್ಪೆ ಮಲ್ತದ್ ಪರ್ಪಿನತ್. ತುಲಿ ಒಂಜಿ ಹದಾತ ಲೋಟೆಡು ಒಂಜಿ ಲೋಟೆ ಫುಲ್ ತೆಲಿ ಉಂಡು. ಇತ್ತೆ ಈ ತೆಲಿಕ್ಯಾನ್ ಒಂಜಿ ಚಮಚದಾತ್ ತುಪ್ಪ ಪಾಡೊಂದುಲ್ಲೆ. ಇತ್ತೆ ತುಪ್ಪ ಪಾಡಿ ಬೊಕ್ಕ ಲಾಯ್ಕಡಿಂಚ ಚಮಚಡು ತಿರ್ಗದ ಕಲಡಾವಡು. ನಿಕ್ಲೆಗ್ ಇತ್ತೆ ತೂನ ಒಂಚೂರು ಗಿಟ್ಟಿ ಕಟ್ಟಿಲಕ ತೋಜು ಅಂಡ ಬೆಚ್ಚ ತೆಲಿಯತೆ ಲಾಯ್ಕಡ್ ಮೆಲ್ಟ್ ಅದು ಪೋಪುಂಡು. ಏನ್ ಕುಡೋರ ಪನೊಂದುಲ್ಲೆ ಆಯ್ನಾತ್ ಬೆಚ್ಚ ಬೆಚ್ಚ ಉಪ್ಪುನಗನೆ ನಮ್ಮಂದಿನ ಪರನೋಡು. ತುಲೆ ತುಪ್ಪ ಪೂರ ನೆಟ್ ಕರಗದು ಲಾಯ್ಕಡ್ ಮಿಕ್ಸ್ ಆಂಡ್. ನಿಕ್ ಬೋರ್ಡ ಒಂಜಿ ಚಿಮ್ಟಿದಾತು ಉಪ್ಪು ಪಾಡನ್ಲೆ. ಉಪ್ಪು ಪಾಡ್ಜಿನಲ ಮಲ್ಲೆಜಿ ಅಂಚನೆ ಪರೊಲಿ ಬೊಕ ಬೇತೆ ದಾಲ ಪಾಡರಿಜ್ಜಿ ಮಸ್ತ್ ಲಾಯ್ಕ್ ಆಪುಂಡು. ಒರ ಖಂಡಿತ ಟ್ರೈ ಮನ್ಪುಲೆ ನಿಕ್ಲು. ಬೊಕ ನಿಕ್ಲೆಗ್ ಉಂದೆನ್ ಮಲ್ಪರೆ ಆಯ್ಜಿನ ನಮ್ಮ ಜೀರಿಗೆದ ಕಷಾಯ ಉಂಡತೆ ಐಕ್ ಪೇರು ಪಾಡಂದೆ ಖಾಲಿ ಇಂಚೆನೆ ಒಂಜಿ ಚಮಚದಾತು ತುಪ್ಪ ಪಾಡ್ದು ಅವೆನ್ಲ ಕಲಡಾದ್ ಪಾರಂಡ ಅವಲ ಎಡ್ಡೆ ಆಪುಂಡು. ಕೆಲವರು ಬೇನೆ ತಡೆಯರಾವಂದೆ ಪೇನ್ ಕಿಲ್ಲರ್ಲ ದೆತವನವರು ಅಂಚಿಂದಕ್ಲು ಉಂದೆನರು ಖಂಡಿತ ಟ್ರೈ ಮನ್ಪುಲೆ. ಬೊಕ ನಿಕ್ಲೆಗ್ ದಾಲ net side effect ದಾಲ ಇಜ್ಜಿ ಅಂಚಾದ್ ಏರ್ಲ ಉಂದೆನ್ ದೆತೊನೊಲಿ. ಓಕೆ ಅಂಚನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್ ಬಾಯ್.